Hey guys, namaste. Matin chular kaande onji already onji strawberry full moon doni paadde video. ಅವು ಕೋಡೆ ಸ್ಟಾರ್ಟ್ ಆಗ್ತಾನೆ ಆ್ಯಕ್ಚುಲಿ ಕೋಡೆಡ್ದು ಪತ್ತಿನ ಎಲ್ಲೆ ಮುಟ್ಟುಂಡು ಫುಲ್ ಮೂನ್ ಓಕೆ. ಸೊ ಇನಿ ಯಾನ್ ತಂದು ಕೊಡ್ತೀನಿ ಅಂಚಿನ ರಿಚುವಲ್ ಮನ್ಪುಲಿ ಬೊಕ್ಕ ಎಲ್ಲೆ ಬೇಲಿ ರಿಚುವಲ್ ಮನ್ಪುಲಿ ಅಂಚಿನ ಯಾನ್ ಬೊಕ್ಕ ಇಲ್ಲಿ ನಮಗೆ ಒಂಚೂರು ಅಫಿಷಿಯಲ್ ವರ್ಕ್ ಇತ್ತನು ಇನ್ನಿಲ್ಲ ಒಂತೆ ವರ್ಕ್ ಇತ್ತನು ಅಂಚ ಬತ್ತೇನು ಆಯ್ನ ಒಂಚೂರು ಉಂಡು ಕೆಲವೊಬ್ಬರ ಬೇಲೆ ಅಂಚ ಸ್ವಲ್ಪ ಕುಡ್ಲೋಡು ಬಂದು ಇಂಚಿನ ಬರ್ಸ ಮಾರ್ರೆ ಹಣ ಒಂಥರ ಖುಷಿ ಆಗ್ಬೋದು ಒಂಥರ ಚಳಿ ಚಳಿ ಅಟ್ಮಾಸ್ಫಿಯರ್ ಪುರ ಅಂಚ. ಸೊ ಇತ್ತೆ ಮಧ್ಯಾಹ್ನದ ಟೈಮ್ ಅಂಚ ಮನಸ್ಸಿಗೆ ದೀಪ ಕಂಫರ್ಟ್ಸ್ಗೆ ಬೈದ ಬಲೆ ಸೂಪರ್ಕ ಈ ಬರ್ಸೋಗು ಚಳಿ ಚಳಿ ಕಡ್ಡೆ ಬೆಚ್ಚ ಬೆಚ್ಚ ಇತ್ತೆ ಗೋಬಿ ಚಿಲ್ಲಿ ಬತ್ತು ಪೆಪ್ಪರು ಜಿಪ್ಪು ಜಿಪ್ಪು ಇನ್ನು ಸ್ಪೆಷಲ್ ತಾಲಿ ಬತ್ತನು ಒಂದು ಈತಿ ತಿನ್ನಗನಿ ಬಂಜಿ ಫುಲ್ ಆಗ ನಾನು ಸ್ವಲ್ಪ ಹಿಡ್ದು ಸ್ಟಾರ್ಟ್ ಮಾಡೋದು ಗೊತ್ತಾಗ್ದು ಮಾಡಿ ತಾಲಿ ಶೀರ ಉಂಡು ಶೀರ ಪರೋಟ ಪನೀರು ಕಡಾಯಿ ಹಾಂಡು ಎಂಕ್ ಒಂಜಿ ಚೂರು ಉನ್ನಗನೆ ಬಂಜಿ ಗಟ್ಟಿ ದೀಪ ಕಂಫರ್ಟ್ಸ್ ಬೈದೀನಿ ಅಂಚ ನಾನು ಒಂಚೂರು ಕೂಡ ಒಂಚೂರು ಬೇಲೆ ಉಂಡು ಅವಾದ ನಾನು ಇಲ್ಲ ಪೋಪಿನಿ ಒನ ಸಾಯಿಪೆಟ್ಟಿಗೆ ಹೆಂಗೆ ನಿದ್ರೆ ಬರ್ತೀನಿ ಮಾರೆ ಕರ್ಮ ಇತ್ತೇನೆ ಕಣ್ಣು ಬುರ ಸುರಂಡು. ಓಕೆ ಫ್ರೆಂಡ್ಸ್, ಬಾಯ್, ಟೇಕ್ ಕೇರ್ ಆಲ್ ಆಫ್ ಯು, ಬಾಯ್.